ಮಾತಿರೆಗ್ಲ ಸೊಲ್ಮೆಲು ತುಳುವೆರೆ ಕೈ ರುಚಿಗೆ ಮಾತಿರೆಲ್ಲ ಮೋಕಿಡೆದುಕೊಂಡೊಂದು ಯಾನ್ ನಿಖಲ್ನ ತುಳುವೆರೆ ಕೈ ರುಚಿ ಅಶ್ವಿನಿ ಮಾತಿರ್ಲೆನ್ ಚೊಲ್ಲರು ಯಾನ್ ಹುಷಾರುಲ್ಲೆ ನಿಕುಲ ಮಾತೆಲ್ಲ ಹುಷಾರುಲ್ಲರ್ ಪಂಡ ಎನ್ವೆ ಇನ್ನಿತ ಈ ವಿಡಿಯೋ ಒಂಜಿ ರಿಕ್ವೆಸ್ಟೆಡ್ ವಿಡಿಯೋ ಪಂಡ ತಪ್ಪಾವಂದು ಒಂಜಿ ಬಾಯ್ಲರ್ ಕೋರಿದ ಸುಕ್ಕ ಮಲ್ಪಲೆ ಪಂಡ ಒಂಜಿ ಕಮೆಂಟ್ ಬರ್ತಿದ್ದಡು ಇತ್ತೆ ನಮ್ಮ ಒಂಜಿ ಬಾಯ್ಲರ್ದ ಸುಕ್ಕ ಮಲ್ಪುಗ ಎಂಕ್ ಬಾಯ್ಲರ್ ಕೋರಿ ಆತ ಇಷ್ಟತ್ತು ಅಂಡ ಕಮೆಂಟ್ ಮಂತ್ ಕೇಂದಿತ್ತಾರೆ ತೈಕೋಸ್ಕರ ನಿಕ್ಲೆಗೋಸ್ಕರ ಮಂತೊಂದುಲ್ಲೆ ವಿಡಿಯೋ ಇಷ್ಟ ಅಂಡ್ ಎಂಕೊಂಜಿ ಲೈಕ್ ಕೊಡ್ಲೆ ಅಂಚನೆ ಪನ್ಲೆ ನಿಕುಲು ಎಂಚಾಡ್ ಬಂದು ಬಾಯ್ಲರ್ ಸುಕ್ಕ ಇತ್ತೆ ನಮ್ಮ ಸುಕ್ಕ ಮಲ್ಪುಗ ಮಲ್ಪೆರೆ ದಾದಾಪುರ ಐಟಮ್ ಬೋಡಿ ಅಂತ ರೆಡಿ ಮಲ್ತಿ ಒಂದೆ ಹೊರ ಪನ್ಪೆಯಾನೆ ನಮಕ್ ಊರ್ದ ಕೋರಿ ತಿಕ್ಕ ನಾವು ಮಸ್ತ್ ಬೆಸ್ಟ್ ಬಂದು ಪನ್ಪೆಯಾನೆ ಬಾರಿ ಎಡ್ಡೆ ನಮಕ್ ಊರ್ದ ಕೋರಿ ಅಂಡ್ ಇನಿ ನಮೈತೆ ಬಾಯ್ಲರ್ ಕೋರಿದ ಸುಕ್ಕ ಮಂತೊಂದುಲ್ಲ ಬಾಯ್ಲರ್ ಕೋರಿದ ಒಂಜಿ ರಿಕ್ವೆಸ್ಟ್ ಬರ್ತಿದ್ದ ಅಂಚ ಬಾಯ್ಲರ್ ಕೋರಿ ಮಂತೊಂದುಲ್ಲೆ ಮೂಲಿ ಅನೊಂಜಿ 2 kg ತಾತು ಕೋರಿನ್ ಕೆತ್ತೊಂದೆ ಕೋರಿನ್ ಕ್ಲೀನ್ ಮಂತದ ನೆಕ್ಕೊಂಚೂರು ಮಂಜಲ್ ಮಿಕ್ಸ್ ಮಂತದ ಈತೆ ನನ್ನೈತೆ ನಮಕ್ ಒಗ್ಗರ್ನೆಗೆ ಪಾಡುದು ಮುಕ್ಕುಡೋರ ನೀರ್ ಮೈತದ ಕ್ಲೀನ್ ಮಲ್ತೊಂಡಾಂಡ್ ಬೊಕ್ಕ ಮೂಲು ಮಸಾಲ ಪುರ ರೆಡಿ ಮಂದಿತ್ತೆ ದಾದಾಪುರ ಬೋರ್ಡ್ ಪಂದೋರ ತೋಜವೆ ಮೂಲಿತೆ ಯಾನ್ 2 kg ಕೋರಿಗೆ ಒಂಜಿ 5 ಮುಂಚಿದಾತಿಗೆ ತೊಂದಯ್ಯಾನ ನಿಕ್ಲೆ ಖಾರ ಒಂಚೂರು ಜಾಸ್ತಿ ಬೋಡಿತ್ತಂಡ ನಿಕ್ಲೆ ಒಂಚೂರು ಒಂಜಿ 5 ಮುಂಚಿ ಹೆಚ್ಚ ಪಾಡೋಲಿ ಕಮ್ಮಿ ಬೋಡಿತ್ತಂಡ ಒಂಚೂರು ಕಮ್ಮಿಲ ಮಂತೋರಿ ಅವನಿಕ್ಕೆಲ್ಲ ಖಾರದ ಮಿತ್ತೆ ಡಿಪೆಂಡ್ ಆದ ಉಪ್ಪುಂಡು ಒಂದು ಇತ್ತೆ 1 kg 25 ಮುಂಚಿದಾತು ಪಾಂಡ ಅದ ಉಪ್ಪುಂಡು ಖಾರ ಮೂಲಿಯಾನ 2 ಮುಷ್ಟಿದಾತು ಕೊತ್ತಂಬರಿ ಇಂಕೆ ತೊಂದೆ ಒಂಜಿ 2 ಮುಷ್ಟಿ ಪಾಡ್ಯಾಡ ಕರೆಕ್ಟ್ ಆಪುಂಡು ಒಂಚೂರು ಹೆಚ್ಚಿ ಕಮ್ಮಿ ಅಂಡದ ಅಲ ಆಪುಜಿ ಅಂಚನೆ ಮೂಲು 2.5 ಟೀಸ್ಪೂನ್ ದಾತಿ ಅನ್ ಜೀರಿಗೆಗೆ ತೊಂದೆ ಅಂಚನೆ ಮೂಲು ಒಂಜಿ ಅರ್ಧ ಚಮಚದ ಅತ್ತಿಯನ ಎಡ್ಡೆ ಮುಂಚಿಗೆ ತೊಂತೆ ಎಡ್ಡೆ ಮುಂಚೆ ಒಂಚೂರು ಕಮ್ಮಿ ಬೋಡಿತ್ತನ ಕಮ್ಮಿ ಮನ್ಪುಲೆ ನಿಕ್ಲೆ ಖಾರ ಆಪುಂಡ ಅಂಚನೆ ಮೂಲು 1 ಟೀಸ್ಪೂನ್ ದತ್ತು ಮೆತ್ತಗೆ ತೊಂದೆ ಬಕ್ಕ ಒಂಚೂರು ಮಂಜಲ್ ಬೇವುರೆ ಬಕ್ಕ 1 ಇಂಚಿ ದಾತು ಶುಂಠಿನ ಕಟ್ ಮಲ್ದಿ ಒಂದೆ ಬಕ್ಕ ಒಂಜಿ 2 ಗೆಡ್ಡೆ ದಾತು ಬೆಳ್ಳುಳ್ಳಿ ಬೋಡು ಬಕ್ಕ ಮೂರು ಒಂಚೂರಿಯನ ಸಾಸಿವೆಗೆ ತೊಂದೆ ಒಂಜಿ 1/4 ಟೀಸ್ಪೂನ್ ದಾತು ಸಾಸಿವೆಗೆ ತೊಂದೆ ನಿಕ್ಲೆ ಬೋಡಿತ್ತನ ಆಪ್ಷನಲ್ ಬೋಡಿತ್ತನ ಪಾಡ್ಲೆ ಇಜಿನ ಸ್ಕಿಪ್ ಮನ್ಪುಲೆ ಮೂಲಿಯಾನು ಮೂಜಿಗೆಡ್ಡೆ ನೀರುಳ್ಳಿನ ಕಟ್ ಮಂದಿ ಒಂದೆ ಒಂದು ನಮಕ್ ಒಗ್ಗರ್ನೆಗ್ಲ ಬೋಡು ಪೇಸ್ಟ್ಗ್ಲ ಬೋಡು ಐಕೋಸ್ಕರ ಬಕ್ಕ ಮೂಲ ಕೊತ್ತಂಬರಿ ಸೊಪ್ಪು ನಮಕ್ ಲಾಸ್ಟ್ ಪಾಡ್ರೆ ಇಟ್ಲೆ ಬೋಡಿತ್ತನಗೆ ತೊಂದೆ ಇಷ್ಟ ಆಪುಡು ಇಜಿನ ಸ್ಕಿಪ್ ಮನ್ಪೋಲಿ ಅಂಚನೆ ಮೂಲು ಮೀಡಿಯಂ ಸೈಜ್ ತಾರೈನ್ಯಾನು ಫುಲ್ ಪೆರೆದಿಗೆ ತೊಂದೆ ಮಲ್ಲ ಅಂಡ ನಿಕ್ಲೆಗ ಅರ್ಧ ಗಡಿಲ ಯಾವುಂಡು ಒಂದು ಮೀಡಿಯಂ ಸೈಜ್ ಇತ್ತಂಡ ಐಕೋಸ್ಕರ ಫುಲ್ಗೆ ತೊಂದೆ ಅವನಿಕ್ಲೆಗ ಹೆಂಚ ಬೋಡು ಅಂಚ ಹೆಚ್ಚಿ ಕಮ್ಮಿ ಮಲ್ತು ಪಾಡೋನುಲಿ ಇತ್ತ ಬನಲೆ ಬೆಚ್ಚಾಂಡು ಇತ್ತ ಫಸ್ಟ್ ಮುಂಚಿನ ಕಾಯ ದೆಪ್ಪುಗ ನಿಕ್ಲೆಗೆ ಎಣ್ಣೆ ಬೋಡಿತ್ತನ ಚೂರು ಪಾಡು ಕಾಯವಲಿ ಯಾನಿತ ಎಣ್ಣೆ ಪಾಡೊಂದಿಜ್ಜಿಯನ್ನ ಪಂಡ ಸುಕ್ಕ ಮಲ್ಪುನದ ಈಗ ಸಣ್ಣ ಒಂದು ಸೋಪ್ ಪೊಡಿ ಆವಡ್ ಪಂಡ ಎಣ್ಣೆ ಪಾಡೋಡ್ ಪಂದಿಜ್ಜಿ ಬೋಡಿತ್ತನ ಪಾಡ್ಲೆ ಎಣ್ಣೆ ಪಾಂಡಲ್ಲ ಫ್ಲೇವರ್ ಎಡ್ಡೆ ಆಪುಂಡು ಅಂಡ ಮತ್ತೆ ಸುಕ್ಕ ಪೊಡಿ ಮಲ್ಪುಗ ಐಕೋಸ್ಕರ ಎಣ್ಣೆನೆ ಪಾಡೊಂದಿಜ್ಜಿ ದಿಕ್ಕೇಳು ಗೆಂಡೆ ಇತ್ತಂಡ ನಮಕ್ ಬನಲೆಡ್ ಪಾಡು ಮುಂಚಿನ ಕಾಯರದಿ ಇದ್ದಲ್ಲ ಈಗ ಸುಕ್ಕ ಕಾಯುಂಡು ಇದೊಂದು ಕಾಯಿಡು ಪರಿಮಳ ಬರೋದೊಂದು ಕಾಯಿಡಿತೆ ಅಂದೆಪ್ಪು ನನ್ನ ಬರೋದಿನ ಮಸಾಲೆಲ್ಲ ಪಾಡು ಕೊಪ್ಪುಗ ಫಸ್ಟ್ ಏನು ಮೆತ್ತ ಪಾಡೊಂದುಲ್ಲೆ ಮತ್ತೆ ರಪ್ಪ ಕಾಯಿ ಹುಡುಗ ಪಂಡೊಂದು ಕರ್ಬದ ಬನಲೆ ಅದು ಬೆಚ್ಚಾತುಂಡು ಫಸ್ಟಿಗೆ ಅಂಚೆನೆ ಪೂರ ಮಸಾಲೆ ಒಟ್ಟಿಗೆ ಪಾಡು ಕೊಪ್ಪುಗ ಚೂನ್ ಮೆಲ್ಲದಿ ಇದು ಕಾಯಿಬಿಡು ಪೊತ್ಕೊಡು ನೆತ್ತ ಮಸಾಲದ ಪರಿಮಳ ಬಣ್ಣ ಮುಟ್ಟ ಪೊತ್ಕೊಡು ಇದೊಂದು ರಪ್ಪ ಕಾಯಿಡು ಇಟ್ಟೆ ಅಂಗು ಎಲ್ಲ ತೆತ್ತೊಂದೆ ಇತನೆಕ್ ತಾರಾಯಿನ ಪಾಡ್ದು ಪೊತ್ತೊನ್ಗ ತಾರಾಯಿನ ಪೊತ್ತುನಾಗ ಒಂತೆ ಮಂಜಲ್ ಪಾಡ್ಡ ಯಾವುದು ಒಂತೆ ಮಂಜಲ್ ಪಾಡ್ಕ ತಾರಾಯಿ ಲಾಯಕ್ ಸುಕ್ಕ ಪೊತ್ಪೊಡು ಲಾಯಕ್ ಸುಕ್ಕ ಅಂಡ ನಮಕ್ ಎಡ್ಡೆ ಆಪುಂಡು ಪೊಡಿ ಪೊಡಿ ಆಪುಂಡು ಅರೆಪುರ ಇದೊಂದು ರೆಡಿ ಆಂಡ್ ಸುಕ್ಕ ಅಂಡಿತ್ತೆ ಇದೈತೆ ದೆತ್ತೊನ್ವೆಯಾನ ತುಲಿ ಸುಕ್ಕ ಪಸೆ ಪಸೆ ದಾಲು ಪೆರವಲ್ಲಿ ಅಂತ ನಮ್ಮ ಪೊತ್ಪೊಡು ಲಾಯಕಡು ಹಂಗೆ ದೆತ್ತೊನ್ವೆ ಇತ್ತ ನೀರುಳ್ಳಿ ಫ್ರೈ ಮಲ್ಪುಗ ನೆಕ್ಕೊಂತ ತಾರದ ಎಣ್ಣೆ ಪಾಡೊಂದುಲ್ಲೆಯಾನ ನೀರುಳ್ಳಿ ಫ್ರೈ ಮಲ್ಪದಕ್ಕ ಪಾಂಡೆ ಯಾವು ಜಿಂಜದಲ ಬೋರ್ಡ್ ಪಂದಿರ್ತಿ ಒಂಜಿ 3 ಚಮಚ ಪಾಡೊಂದುಲ್ಲೆ ಯಾವು ನೆಕ್ಕಿತ್ತ ಕಟ್ ಮಲ್ದಿಟ್ಟು ಅರ್ಧ ನೀರುಳ್ಳಿ ಪಾಡೊಂದ ಅರ್ಧ ದಾತ ನೀರುಳ್ಳಿ ಪಾಡೊಂದ ನೆಕ್ಕು
ಮೂಲು ಅಂತ ಕಲರ್ ಚೇಂಜ್ ಆಯ್ನ ಮುಟ್ಟ ಫ್ರೈ ಆವರು ಜಾಸ್ತಿ ಬ್ರೌನ್ ಕಲರ್ ಬರೋದು ಸಂದಾಲ ಹೆಜ್ಜಿ ಅಂತ ಕಲರ್ ಚೇಂಜ್ ಆಂಡು ಜಾಸ್ತಿ ಕಲರ್ ಚೇಂಜ್ ಆಂಡ ಬಟ್ ಅವು ಚೀಪೆ ಚೀಪೆ ಹಾಪುಡು ಅಂತ ಪಜ್ಜಿ ಮಾಸಿನಟ್ಟು ಫ್ರೈ ಮಾಡ್ಕೊಂಡು ಯಾವು ತಂದು ರೆಡಿ ಅವ್ನು ಬತ್ತಂಡು ನೆಕ್ಕಿತ್ತವಂತೆ ಬೇವ್ರೆ ಪಾಡ್ಗ ಬೇವ್ರಂತ ಜಿಂಜ ಪಾಂಡ ಎಡ್ಡೆ ಹಾಕುದು ಬೇವ್ರೆಲ್ಲ ನೀರುಳ್ಳಿಲ್ಲ ಫ್ರೈ ಮಾಡ್ಕೊಂಡು ನಾಡು ಈ ತಾಂಡ ಯಾವು ಅನ್ಮೂಲ ಪೊತ್ತು ದೀತಿನ ಮುಂಚಿ ಬಕ್ಕ ಮಸಾಲಾನು ಒಟ್ಟಿಗೆ ಪಾಡ್ದು ಸಣ್ಣ ಪೌಡರ್ ಮಲ್ತು ಗೆತ್ತೊನ್ವಯ್ಯಾನ ನೆಕ್ ನೀರು ಪಾಡೊಂದು ಇಜ್ಜನು ನೀರು ಪಾಡೊಡ್ಚಿ ಸಣ್ಣ ಪೌಡರ್ ಮಲ್ಪಲೆ ಮಿಕ್ಸಿಡ್ ಅಂಚ ಮಸಾಲ ಪೂರ ಪೊಡಿ ಮಲ್ತ ಆಯ್ಬಕ್ಕ ಅವೇ ಮಿಕ್ಸಿಡ್ ಈ ತಾರ ಇನ್ನ ಪಾಡ್ದು ಒಂದು 2 ಸುತ್ತು ತಿರ್ಗಂಡಯ್ಯ ಉಂಡು ಅಂಚನೆ ಮೂಲಿಯನು ಫ್ರೈ ಮಲ್ದಿತ್ತ ನೀರುಳ್ಳಿ ಇಡತ್ತೆ ನೆಕ್ಕೆ ಕಡು ನಮ್ಮ ದೆತ್ತೊಂದಿನ ಬೆಳ್ಳುಳ್ಳಿ ಪಾಡೋನ್ಗ 2 ಗೆಡ್ಡೆ ಬೆಳ್ಳುಳ್ಳಿಗೆ ತೊಂದೆ ಅಂಚನೆ ಮೂಲು 1 ಇಂಚಿದಾತು ಶುಂಠಿಗೆ ತೊಂದೆ ನೆಕ್ಕಿತ್ತೆ ಒಂಜಿ ಬಿತ್ತದಾತಿಯನು ಪುಳಿ ಪಾಡೊಂದುಲ್ಲೆ ಇತ್ತಂದು ಪೇಸ್ಟ್ ಮಲ್ಪರೆ ನಮಕ್ ಇನ್ನೇನು ನಮ್ಮ ಚೂರು ನೀರು ಪಾಡ್ದು నేను ಬೇತೇನೆ ಪೇಸ್ಟ್ ಮಲ್ತಿಗೆ ನೋಡು ಇತ್ತೆ ನಮ್ಮ ಫಸ್ಟ್ಗೆ ತುಪ್ಪ ಪಾಡೋನ್ಗ ತಾರದೆಣ್ಣೆ ಬೊಡಿತಾನೆ ತಾರದೆಣ್ಣೆ ಇಟ್ಲ ದಿಯೋಲಿ ಒಗ್ಗರ್ನಿಗೆ ಇತ್ತೆ ಮುಲ್ ನೆಯ್ಲ ಕಾಯಿಡು ಇತನೆಕ್ ನೀರುಳ್ಳಿ ಪಾಡೋನ್ಗ ಅಂಚೆನೆಕ್ ಬೇವ್ರೆಲ್ಲ ಪಾಡೋದುಲ್ಲೆ ದುಂಬು ದೊಡ್ಡನಕುಲ್ ಪೂರ ಕೋರಿ ಸುಕ್ಕ ಮಲ್ಪನಾಗ ದುಂಬು ಪೂರ ಮಿಕ್ಸಿ ಇತ್ತು ಜೊತೆ ಅಂಚ ಪೌಡರ್ ಪೂರ ಮಲ್ಪರ ಅವನ್ ಇತ್ತುಜಿ ಇತ್ತೆ ನಮಕ್ ಮಿಕ್ಸಿ ಉಂಡು ಅಂಚ ಎಡ್ಡೆ ಹಾಕೊಂಡು ದುಂಬು ದೊಡ್ಡನಕುಲ್ ಕಲ್ಲಿಡು ಮಲ್ಪನಾಗ ಫಸ್ಟ್ಗೆ ಬನ್ನಂಜಲ್ ದಾರೆ ಕೊಡತ್ತೆ ಅವೇನು ಕಡೆ ಒಂದಿತ್ತೆ ಫಸ್ಟ್ಗೆ ಅವೇನು ಕಡೆದೆತ್ತದು ಲಾಸ್ಟ್ಗೆ ತಾರ ಪೊತ್ತು ದಿನೇನು ಪಾಡ್ದು ಒಂದು 2 ಸುತ್ತು ತಿರ್ಗದೆತ್ತೊಂದು ಇತ್ತೇರು ಅಂಚಾಕುಲ್ ಸುಕ್ಕ ಮಾಡ್ತೊಂದು ಇತ್ತೇರು ಇತ್ತೆ ನಮಕ್ ಮಿಕ್ಸಿ ತಿನ್ನಿಟ್ಟು ಅದ್ರ ಲಾಯ್ಕ ಪೌಡರ್ ಮಲ್ಪರ ಹಾಪುಡು ನಮಕ್ ಅಂಚ ಹೊಡಿತಾನ ಅಂಚಲ ಮಲ್ಪೊಲಿ ಮಿಕ್ಸಿಡ್ ಮಲ್ಪುನಾಡ ನಮಕ್ ಸುಲಭ ಹಾಪುಡು ಬಕತ್ತೆ ಸುಕ್ಕ ಹಾಪುಡು ಡ್ರೈ ಸುಕ್ಕ ಹಾಪುಡು ನೀರುಳ್ಳಿತ್ತೆ ಈತು ಫ್ರೈ ಆಂಡ ಯಾವು ನನತನಕ್ಕೆ ಕೋರಿನ ಪಾಡುಂಟ ಮಂಜಲ್ ಪಾಡು ಮಿಕ್ಸ್ ಮಾಡಿರ್ತದೆ ಒಂದ್ಸತಿ ಲುಂಬುಂಡಾಂಡು ಇತ್ತೆ ಮೆಲ್ಲ ನಿಧಾನ ಮಿಕ್ಸ್ ಮಲ್ಪೋಡು ಇತನೆಕ್ ಬಾಯಿ ಮುಚ್ಚಿ ದೀಕ ಉಪ್ಪು ಚೂರು ಬೊಕ್ಕ ಪಾಡ್ಗ ಇತನೆಕ್ ಉಪ್ಪು ಪಾಡೋನ್ಗ ಉಪ್ಪು ತೂದು ಪಾಡೋನ್ರಿ ಯಾ ಮೂಲ ಕಲ್ಲು ಉಪ್ಪು ಪಾಡೋದಿಲ್ಲೇ ನಿಕುಲ್ ಎಕಡ್ ಮಂಜಲ್ ಪಾದ ಜಡಿ ಇತ್ತ ಚೂರು ಮಂಜಲ್ ಪಾಡೋನ್ನೆ ಬೇಯಿನಾಗ ಇತ್ತನೆಟ್ಟು ಎಕಡ್ ಪಾದಿನ ಮಂಜಲಿ ಉಂಡ ಇದಕ್ಕೋಸ್ಕರ ಪಾದ ಜನ ನನನೆಕ್ ಬಾಯಿ ದೀಪಿನ ಬೊಚ್ಚಿದ ಐಪಂಡೊಂದು ಬಾಯ್ಲರ್ ಐತೆ ಬಾಯ್ಲರ್ ಅಂತ ಜಾಸ್ತಿ ರಪ್ಪ ನೀರು ಹಾಕೊಂಡು ಅದಕ್ಕೋಸ್ಕರ ನಾನು ಬಾಯಿ ದೀಪಿನ ಬೊಚ್ಚಿ ಇತ್ತೊಂದು ಒಂದಿ ಸಿಕ್ಕೆ ಬರ್ತೇಕ ನಮ್ಮ ಉಪ್ಪು ಪಾಡಿಯತಿ ನನ್ನತ್ತನೆಕ್ ನಮ್ಮ ಕಡೆ ದೀತಿನ ಪೇಸ್ಟ್ ಉಂಟು ಪಾಡುಗ ನೀರುಳ್ಳಿ ಬಕ್ಕ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಉಂಟು ನೆನೆಕ್ ಪಾಡೋನ್ಗ ತಿನ್ನೋರ ಮಿಕ್ಸ್ ಮಾಡ್ಕೊಂಡ್ಗ ಉಪ್ಪು ಪೂರ ಬೇಯಿನಾಗನ ಅಂತ ಕಟಕ್ ಅದು ಪಾಡೋಂಡ ಬಕ್ಕ ನಮಕ್ ದಾಲ ಚಪ್ಪೆ ಹಾಪುಜಿ ಈ ಪೇಸ್ಟ್ ದೊಟ್ಟು ಬೇಯಿನಾಗ ಎಡ್ಡೆ ಟೇಸ್ಟ್ ಹಾಕೊಂಡು ಮಸಾಲ ಪೂರ ಒಯ್ತೊಂದೈಕ್ ಪೇಸ್ಟ್ ಮತ್ತೆ ಒಯ್ತೊಂದು ಎಡ್ಡೆ ಹಾಕೊಂಡು ಆ ಶುಂಠಿ ಬೆಳ್ಳುಳ್ಳಿದ ಫ್ಲೇವರ್ ಅವಡ ನೀರುಳ್ಳಿದ ಪೂರ ಫ್ಲೇವರ್ ಎಡ್ಡೆ ಹಾಕೊಂಡು ಒಯ್ತೊಂದು ಪೂರ ಮೂಲ ನಮ್ಮ ಮಸಾಲ ಎಲ್ಲ ರೆಡಿ ಮಾಡ್ತದ ದೀತ ತುಲೆ ಒಂದು ಮುಂಚಿ ಬೇಕ ಮಸಾಲನ ಒಟ್ಟಿಗೆ ಪಾಡ್ದಿಯಾನು ಒಟ್ಟಿಗೆ ಪೌಡರ್ ಮಲ್ತೆ ತುಲೆ ಇಂಚ ಸಣ್ಣ ಪೌಡರ್ ಅವಡುಂದು ಬೊಕ್ಕ ಮೂಲ ತಾರ ಇನ್ ಲಂಚಿನ ಕಡೆದಕಂತೆ ಇತ್ತೆ ನೆಕ್ ಮಸಾಲ ಪಾಡೋದುಲ್ಲೆ ನೆಕ್ಕೆ ಒವೇ ರೀತಿದ ಗರಂ ಮಸಾಲ ಪೂರ ದಾಲ ಪಾದಜಿ ನಿಕ್ಲೆ ಬೋಡಿತ್ತನ ನಿಕುಲ್ ಪಾಡೋನಲ್ಲಿ ಕೆಲವಿದೆ ಗರಂ ಮಸಾಲದ ಪಾಂಡ ಎಡ್ಡೆ ಹಾಕೊಂಡು ಫ್ಲೇವರ್ ಕೆಲವರಿಗೆ ಇಷ್ಟ ಆಗುದು ಅಂಚ ಎರೆಗೆ ಇಷ್ಟ ಉಂಡ ಚೂರು ಗರಂ ಮಸಾಲದ ಪೂರ ಪಾಡೋನಲ್ಲಿ ಏಲಕ್ಕಿ ಲವಂಗ ಬಕ್ಕ ಕೆತ್ತೆ ಸ್ಟಾರ್ ಪೂರ ಚೂರು ಪಾಡೋದು ಜಾಸ್ತಿ ಪಾಂಡ ಬಕ್ಕ ಐತ ಫ್ಲೇವರ್ ಬರ್ಕೊಂಡು ಬೋಡಿತ್ತಿನ ಫುಲ್ ಪಾಡ್ಲೆ ಇದನ್ನ ಸ್ಕಿಪ್ ಮಾಡ್ಕೊಳ್ಳಿ ತುಲೆಂದುವೆ ಬನ್ನೊಂಚಲ್ ಗೊತ್ತಾಡತ್ತೆ ನೆಕ್ಕಿತ ನನ್ನ ತಾರಾಯಿ ಪಾಡ್ನಾಗ ಸುಕ್ಕ ಹಾಕೊಂಡು ಆತೆ ಕೆಲವರಿಗೆ ಸುಕ್ಕಲ್ಲ ಗಸಿ ಗಸಿ ಕಾಯಿ ಪುಡಿ ಇತ್ತಂದು ಎಡ್ಡೆ ಹಾಕೊಂಡು ನೀರು ದೋಸೆ ಪೂರ ತಿಂದ್ರಲ್ಲ ಆಯ್ಕೆ ಹಾಕೊಂಡು ಮಾತ್ರ ತುಲೆ ನೀರು ಪೂರ ಲಾಯ್ ಕಡೆ ಆದಿ ತುಲಿತ್ತೆ ಆಯ್ಕೆ ಬಾಯ್ದಿಂದ ಬೊಕ್ಕ ನೀರು ಹಾಕೊಂಡು ಆತೆ ಬಾಯ್ಲರ್ ಸುಕ್ಕ ಮಲ್ಪೆ ದಾಲ ಬಂಗ ಇಜ್ಜಿ ನೆಕ್ಕಿತೆ ನಮ್ಮ ಯಾಕಡೆ ಕಡೆತಿನ ತಾರಾಯ್ದ ಪೂನ್ ಪಾಡೋನ್ಗ
ಎರೆಗು ಗಸಿ ಗಸಿ ಸುಕ್ಕ ಆವಡು ಅಕ್ಲ ಒಂಚೂರು ಫಸ್ಟ್ಗೆ ಪಾಡೋನು ಎಂಕೊಂತ ಡ್ರೈ ಸುಕ್ಕ ಅಂಡ್ ಎಡ್ಡೆ ಹಾಪುಡು ಸುಕ್ಕ ಪಂಡಿಕ ಫುಲ್ ಸುಕ್ಕ ಆವಡು ಅದಾಗ ಎಡ್ಡೆ ಹಾಪುಡು ಅದಕ್ಕೋಸ್ಕರ ಏನಂತ ಡ್ರೈ ಆಯಿನ ಮುಟ್ಟ ಕಾತೀನಿ ತುಲೆ ನಿಕುಲ್ ಕೇಂದಿನ ಬಾಯ್ಲರ್ ಕೋರಿ ಸುಕ್ಕ ರೆಡಿ ಅಂತುಲಿ ಸುಕ್ಕ ಆಡೋದು ದಾಲ ನೀರೋರಿಡಿಜಿ ಇತ್ತೆ ನಮ್ಮ ಬಾಯ್ಲರ್ ಕೋರಿ ಸುಕ್ಕ ರೆಡಿ ಆಡು ತುಲೆ ಇದು ಪರ್ಫೆಕ್ಟ್ ಆದ್ ರೆಡಿ ಆತಂಡು ದಾಲ ನೀರಿಜ್ಜಿ ಸುಕ್ಕ ಡ್ರೈ ಆತಂಡು ಇತ್ತನೆಕ್ ಫೈನಲ್ ಆದ್ಯಾನ ನಿಕ್ಲೆಗೆ ಇಷ್ಟತ್ತನ್ನ ಮಾತ್ರ ಪಾಡ್ಲೆ ಕೆಲವರಿಗೆ ಇಷ್ಟ ಒಪ್ಪುಜಿ ಕೆಲವರಿಗೆ ಇಷ್ಟ ಹಾಕೊಂಡು ಕೊತ್ತಂಬರಿ ಸೊಪ್ಪು ಲಾಸ್ಟ್ ಪಾಡೋದಿಲ್ಲ ನಿಕ್ಲೆ ಬೋಡಿತ್ತನ್ನ ಪಾಡ್ಲೆ ಎಂದು ಫ್ಲೇವರ್ಗೋಸ್ಕರ ಮಾತ್ರ ದುಂಬು ಪೂರ ಕೊತ್ತಂಬರಿ ಸೊಪ್ಪು ಪಾಡೊಂದು ಇತ್ತಿದ್ದೀರು ಅಣ್ಣ ಇತ್ತೆ ಪೂರ ಒಂದು ಪಾಡುವರು ಹೆಡ್ ಹಾಕೊಂಡು ಫ್ಲೇವರ್ ಬೋಡಿ ತಿನ್ನಕುಲ್ ಪಾಡ್ಲೆ ಜಿನ ಸ್ಕಿಪ್ ಮಾಡ್ಲೆ ಇದು ರೆಡಿ ಆಡ್ ನನ್ನ ಜಾದಿ ಓಲಿ ಇತ ನಮಕ್ ಸುಕ್ಕ ರೆಡಿ ಆಂಡು ಇತ ನಮ್ಮ ಟೇಸ್ಟ್ ತುಪ್ಪಿನ ಟೈಮ್ ಎರೆ ಪೂರ ಕೋರಿ ಸುಕ್ಕ ಪಂಡ ಇಷ್ಟ ಪಂದ ಕಮೆಂಟ್ ಮಂತ್ ಪಲ್ಲೆ ತುಲೆ ನಮ್ಮ ಕುಡ್ಲದ ಶೈಲಿಡ್ ಅಂಚಿನ ನಮ್ಮ ತುಳುವೆರೆಕಾಯಿ ರುಚಿದ ಶೈಲಿಡ್ ಬಾಯ್ಲರ್ ಕೋರಿದ ಸುಕ್ಕ ರೆಡಿ ಆತಂಡು ಎಂಚಾತನ್ ಪಂದ ನಿಕ್ಲೆ ಗೊತ್ತಾದುಪ್ಪು ಡ್ರೈ ಆತನ್ ಮಸ್ತ್ ಡ್ರೈ ಆದ ಸುಕ್ಕ ಆತಂಡು ಎಡ್ಡೆ ಆತಂಡು ಗಸಿ ಗಸಿ ಸುಕ್ಕ ಬೋಡಿತಂಡು ನಿಕುಲು ಅಂಚಲ ಮಲ್ಪೊಲಿ ಯಾ ಮಸ್ತ್ ಡ್ರೈ ಆದ ಮಲ್ಪು ಎಂಕ್ ಅಂಚನೆ ಇಷ್ಟ ಆಪುಂಡು ಎಂಚಾತನ್ ಪಂದ ಕಮೆಂಟ್ ಮಂತ್ ಪಲ್ಲೆ ಕೋರಿದ ಸುಕ್ಕ ರೆಡಿ ಆಂಡ್ ಇತ್ತೆ ಟೇಸ್ಟ್ ತುಪ್ಪಿನ ಟೈಮ್ ಇನಿ ಯಾನೆ ಟೇಸ್ಟ್ ತೂವೊಂದುಲ್ಲೆ ಈರೆ ಮಲ್ತದ ಈರೆ ಟೇಸ್ಟ್ ತುಂಡು ಎಂಚ ಪಂದ ಕೇನೊಚ್ಚಿ ಇತ್ತೆ ಮಾಮೂಲ ಒಣ ಸಜ್ಜೆ ಇದಿರು ಬೆಚ್ಚೊಂಡು ಇದು ಪೂರ ಯಾನ್ ಹೊಡ್ತೆ ತಿನ್ನೊಂದಿಜ್ಜಿ ಟೇಸ್ಟ್ ಮಾತ್ರ ಯಾನ್ ತುಪ್ಪಿನಿ ಎಂಕ್ ಬಾಯ್ಲರ್ ಕೋರಿ ಪಂಡ ಆತ ಇಷ್ಟೇಜಿ ಅಂಡ ಸುಕ್ಕ ಮಾತ್ರ ಮಸ್ತ್ ಟೇಸ್ಟ್ ಆತಂಡು ಯಾನೆ ತಿಂದು ಯಾನೆ ಮಲ್ತದ ಯಾನೆ ತಿಂದು ಪುಗರುಣ್ ಪಂದು ಎನ್ನೋಡ್ಸಿ ನಿಕುಲ ಖಂಡಿತ ಟ್ರೈ ಮಾಡ್ತದೆ ಇದಕ್ಕೆ ಪನ್ನೆ ಕಮೆಂಟ್ ಮಂತ್ ಎಂಚ ಆತನ್ ಪಂದು ಎಂಕ್ ಬೆಚ್ಚ ನೀರ್ಲ ದಿಕ್ಕೇಳು ಮಲ್ತಿನ ಪಂಡ ಮಸ್ತ್ ಇಷ್ಟ ಅಂಚೆ ಇತ್ತಲ ದಿಕ್ಕೇಳು ದೀತೆ ತೂ ಎಂತು ಇತ್ತನ ದೈಟೆ ದೀತೆ ಕರೆಕ್ಟ್ ಮಲ್ಪೋಡು ಅವಳ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಎಲ್ಲ ಗೆಡ್ಡೆ ಟೇಸ್ಟ್ ಅದು ತಂಪಾಪುಂಡು ಐಟು ದೀಂಡ ಮನ್ನದ ಕರೆಕ್ಟ್ ದೀಂಡ ಅಂಚ ಇನ್ನಿತ ಈ ವಿಡಿಯೋ ನಿಕ್ಲೆ ಮಾತರಿಗ್ಲ ಇಷ್ಟ ಆದಿಪ್ಪ ಪಂದ ಯಾನೇನ್ವೆ ವಿಡಿಯೋ ಇಷ್ಟ ಅಂಡೆ ಗೊಜ್ಜಿ ಲೈಕ್ ಕೊರ್ಲಿ ಅಂಚನೆ ಮಾತರಿಗ್ಲ ಶೇರ್ ಮಂತದ್ದು ನಮ್ಮ ತುಳುವೆರೆಕಾಯಿ ರುಚಿ ಗೊಜ್ಜಿ ಸಪೋರ್ಟ್ ಮಂತ್ಲೆ ಓಕೆ ನನೆಲ್ಲ ಎಲ್ಲ ಸಬ್ಸ್ಕ್ರೈಬ್ ಮನ್ಪಂದು ತೂವನಿತ್ತಾಡ ನಮ್ಮ ತುಳುವೆರೆಕಾಯಿ ರುಚಿ ನಂಜಿ ನೆನೆಪುಡು ಸಬ್ಸ್ಕ್ರೈಬ್ ಮಂತ್ಲೆ ತಿಕ್ಕ ನಾನು ಇಂಚಿನ ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ಮಾತರಿಗ್ಲ ಸೊಲ್ಮೆಲು